ಬಲೆ ಪೋಯ್ ಬೇಗ ದೂರ ಅಲ್ಪ ಬಲ್ಲೆಡ್ ಫಿಲ್ಮ್ ದ ಶೂಟಿಂಗ್ ಅವನುಂಡು ಬೇಗ ಬಲೆ ಇರೆಗ್ ಬೋಡದೆ ಕಾತಂದುಲ್ಲೆ ರಕುಲು ಅಕುಲ್ ಎನ್ನಂದೇಗೆ ಕಾಪುನು ಫಿಲ್ಮ್ ದ ಹೀರೋಯಿನ್ ನೊಟ್ಟಗು ಒಂಜಿ ಸ್ಟಂಟ್ ಮಲ್ಪೆರ ಜನ ಬೋಡಿತ್ತನ ಅಂದು ಯಾನ್ ಕೇಂಡೊಂಡೆ ಹಾ ಅಂದ ಇರೇ ಅವು ಸ್ಟಂಟ್ಗ್ ಪರ್ಫೆಕ್ಟ್ ಸೂಟ್ ಆಪರ್ ಅಂದು ಯಾನ್ ಡೈರೆಕ್ಟರ್ ಆಡ ಪಂಡೆ ಮಾಮು ಅಂದ ಆ ಈ ರೀತಿ ಫಿಲ್ಮ್ ಬರ್ಪಾರ್ತೂಲೆ ಮಾಮು ವಾ ವಾ ಎಡ್ಡ ಬೆಲೆವಂತಮಿ ನನ್ನ ಈರ ಮಲ್ಲ ಜನ ಬಾರ್ತುಲೆ ಹಾ ನನ್ನ ಈರ್ನೊಟ್ಟಗು ಸೆಲ್ಫಿ ದೆಪ್ಪೆರ ಮಾತಿರ್ಲ ಜನಕ್ಕುಲ್ ಇಂಕಲ ಇಲ್ಲದ ಜಾಲ್ಟ್ ಬರ್ಪಿರ್ತುಲೆ ಇಂದಯ್ಯ ಓ ಫಿಲ್ಮ್ ದ ಹೀರೋಯಿನ್ ಏರಿ ದೀಪಿಕಾ ರಾಜಿದಾನಿ ಪಡುಕೋಣಿ ಎತ್ತ ಇಂಬಲ್ಲಿ ಪಡುಕೋಣಿನ ಮೆಗ್ದಿಗೆ ಅಂದ ಯಾನ್ ರೆಡಿ ಪೋಯ್ ಪೋಯ್ ಯಾನ್ ಲವ್ ಎಪ್ಪಣ್ಪುಣ್ ಬಲೆ ಬೇಗ ಪೋಯ್ ಉಂತು ಉಂತು ಇತ್ತೆ ದಾದೆ ಮಾಮು ಎನ್ನ ಸ್ಟಂಟ್ ದಾದ ಯಾನ್ ಈರ್ನ ಸ್ಟಂಟದ ಬಗ್ಗೆ ಸಾತಿಡ ಪೋಣಗ ಪನ್ಪೆ ಬಲೆ ಬೇಗ ಬೊಡ್ಚಿ ಬೊಡ್ಚಿ ಇತ್ತೇನೆ ಪನ್ನು ಎಂಕ್ ವಾರ್ಮ್ ಅಪ್ ಮಲ್ಪೊಡು ವಾರ್ಮ್ ಅಪ್ ದಾಲ ಬೊಡ್ಚಿ ಮಾಮು ಮಸ್ತ್ ಸುಲಭದ ಬೇಲೆವು ಅಂದ ಅಂದ ಮಾಮು ತೂಲೆ ಈರ್ ಕಂಡೋಡು ಬಲ್ತೋಂದು ಪೋಪಾರ ಹಾ ಹೀರೋಯಿನ್ ಈರ್ನ ಪಿರೌಡ್ ಬಲ್ತೋಂದು ಇಪ್ಪುವಲ್ ಹಾ ಅಪಾಗ ಈರ್ನ ಇದುರು ಒಂಜಿ ಗುವೇಲ್ ಬರ್ಪುಂಡು ಹಾ ಈರ್ ಅವು ಗುವೇಲ್ಗಲಾಗಿವಾರ್ ಎನ್ನೊಟ್ಟಗು ಹೀರೋಯಿನ್ ಲಾಗಿವಲ್ಲ ಒಂತಲೆ ಸುರುಕ್ ಈರ್ಲಾಗಿಲೆ ಮಾಮು ಹಾ ಲಾಗಿಯ ಹೀರೋಯಿನ್ ಮಿತ್ತಿರ್ದು ತೂಪಾಲ್ ತೂದು ಬಲ್ಲದಕ್ವಲ ಇಜ್ಜಿ ಇಜ್ಜಿ ಬೊಕ್ಕ ಈರ ಗುವೆಲ್ದ ಉಲಾಯಿ ಪೋದು ಮಿತ್ತು ಬತ್ತದ ನೀಂದೋಂದು ಪೊರ ಹಾ ಅಪಾಗ ಹೀರೋಯಿನ್ ಒಂಜಿ ಮಲ್ಲ ಕಲ್ಲು ದಕ್ವಾಲ್ ಕಲ್ಲೀರ್ನ ತರೆಕ ಬೋಡ್ದು ಈರ್ ಗುವೆಲ್ಡ ಸ್ಪಾಟ್ ಆಪಾರ್ ಅಣ್ಣ ಸೈಪಾರ್ ಈದಾದ ಮರ್ಲಿರ್ಲಕ ಪಾತೆರ್ವಯ್ಯ ಎಡ್ಡೆ ಜಾಂಡ ಯಾನ ಫಿಲ್ಮ್ ಸೈಪುಣ್ಣ ಮಾರ ಏ ಮಲ್ಲಜ್ಜಿ ಮಾಮು ಅಡ್ಜಸ್ಟ್ ಮಲ್ಪ್ಲೆ ಪ್ರೊಡ್ಯೂಸರ್ ಕಾಸೆತ್ ಕೊರ್ಪೆಗೆ ಯಾನ್ ಪ್ರೊಡ್ಯೂಸರ್ ಡ ಪಂಡೆ ಈರ್ ಕಾಸ್ ದೆತ್ತೋನು ಜರ ಧರ್ಮೋಗು ಮಲ್ಪವರಂದು ಹೆಂಚಿನ ಯಾನ ಧರ್ಮಗು ಸಯ್ಯೋಡ ಎಂಕ್ ಮರ್ಲ ಎಂಕ್ ಮರ್ಲ ಪತದನ ಎಂಕ್ ಈರ್ ಫಿಲ್ಮ್ ಬರ್ಪರತೆ ಮಾಮು ಓಯವರ ಬೊಕ ಏರೇರ್ನ ಗುವೇಲ್ಡಿ ಕೊಡಪನ ಬುರ್ನ ಎನ್ನನೆ ಲೆಪ್ಪಿರ್